Hello guys, welcome back to our channel Moodumane family. So ಒಂದು ರೈನಿ ಸೀಸನ್, ರೈನಿ ಸೀಸನ್ ಅಂತ ಆರ್ಟಿಫಿಷಿಯಲ್ ದುಬೈ ಬರ್ಸ ಬರೋದು. ಸೊ ಫುಲ್ ವಿಡಿಯೋ ತುಳಿ ಎಂಜಾಯ್. अडब्बे. विशाल अडब. अडब्बे. आप दोनों वो हो जो ಇತ್ತ ಬಾಲೆ ನಂಜಿ ಸ್ಕೂಲ್ ಬಿಟ್ರೆ ಬೈತೀನಿ ಮಲ್ಲ ಬಾಲೆ ಒಂದನೇ ಕ್ಲಾಸ್ ಪೋಂದು ಬರ್ಸದ ಬಗ್ಗೆ ದಾದ ಫೀಲ್ ಆವೊಂದುಂಡು. ಈಗ ರಜೆ ಉಂಡತ್ತ ನಿಂಗೆ ಫೀಲ್ ಆಯ್ತು. ಎನ್ನ ರಜೆ ಆತಂದು ಈ ದಾದ ಫೀಲ್ ಸಾವ ನಿನ್ನ. ಈ ಅಣ್ಣ ಈ ಅಣ್ಣ ಅವ್ರಿಗೆ ಬುಲ್ಕು ಚಂಡಿ ಅಂತ ಹೋಗ್ತಾನೆ ನಿಂಗೆ. ಅಣ್ಣ, ನಾವು ಫುಲ್ ಸ್ಟ್ಯಾಂಡರ್ಡ್ ಗೊತ್ತಾಣ, ಫುಲ್ ಯೋ ಯೋ ಟ್ಯಾಕ್ಸಿ ಮಲ್ತದ ಅಂತ ಪೋತು ಗೊತ್ತಾಣ. ನಿಗಲ್ಲ ಇಂಚ ಓಸಿ ಗಾಡಿಗೋಸ್ಕರ ಬಸ್ಗೋಸ್ಕರ ಉಂತು ಸ್ಕೂಲ್ ವ್ಯಾನ್ಗೋಸ್ಕರ. ಬಾಕಿದ ಟೈಮ್ ಪೋನಾಗ ಟ್ಯಾಕ್ಸಿ ಮಲ್ತು ಹೆಂಗ್ ನಡತಂದೆ ಪೋಯ ಕಾಸು ಒರಿ ಇನ್ನೊಂದು ಕನಸು ಜನ ಇಲ್ಲಿ. ಅವಿ. ಹಾ? ಅಂದು ಪೋನ ಪೋನ ಟ್ಯಾಕ್ಸಿ ಕೊಡ್ತಾನೆ. ಕಾಂಡ ಕಾಂಡ ಒರಿ ಬುಲ್ತೊಂದುಲ್ಲೆ ಎಡಮ ಎಡಮಂಟೆಗೆ ಬುಲ್ತೊಂದುಲ್ಲೆ. ಸೊ ಸ್ಯಾಡ್ ನ್ಯೂಸ್. ಮೇಗೊಂಜಿ ಬೇಲುಂಡು ಎಂಕರಾಜೆ ದಾ ತೂಲ ವೆದರ್ ತೂಲ ಶೇ ಕ್ಲೌಡ್ಗೆ ಲವ್ ಅತ್ಲಕೊಂಡು ಅತ್ ಮುಂದೆ ಆರ್ಟಿಫಿಷಿಯಲ್ ಅಂದ ಈ ನಂಬರ್ ಒಂದು ಆರ್ಟಿಫಿಷಿಯಲ್ ದಾದಯ್ಯ ದೌಲ್ತುಲ ಫಾಗ್. ಆರ್ಟಿಫಿಷಿಯಲ್ ಮಾತನಾಡ್ತಾರೆ, ಫಾಗ್ ಒಂಜಿ ಆರ್ಟಿಫಿಷಿಯಲ್ ಮಾತಾಡ. ಗ್ರೇಟ್ ಗ್ರೇಟ್ ಮಗಳು ಉಡೆ ಉಡೆ ಉಡೆ. ಚಿಕ್ ಚಿಕ್ ಸ್ಕೂಲ್ ವ್ಯಾನ್ ಬತ್ತ ಬಾರಿ ಖುಷಿ ಇಟ್ಟಲ್ಲ. ಮತ್ತೆ ಐಫೋನ್ ತಗೊಂಡ್ಬಿಟ್ಟಾನ. ಹಾ, ಈಗ ಬ್ಲಾಗ್ ಆಗ್ತುಂಟು. ಬರ್ತೀನಿ ಸ್ಕೂಲ್ಗೆ ಕಳಿಸಿದ್ರು ಬ್ಲಾಗ್. ತಗೊಂಡ್ಬಿಟ್ಟೆ, ನಾನು ಅದೇ ಕಲರ್ ತಗೊಳವಿದ್ದೆ ಬೈ. ಹೌದಾ? ಬ್ಲಾಗ್ ಅಲ್ಲಿ ನಾನು ಸತ್ತೇ ಹೋದೆ. ಅವನಿವೆ ಕುರಿ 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 ಅದೇಯ ಜೋಕಲ್ಲ ವ್ಯಾನ್ ಅವಳುಂತೀನಿ. ಜಾಗ್ರತೆ, ಶಾಲೆಟ್ ಬಲ್ಲಡೆ ಮಲ್ಪ ಶಾಲೆ. ಜಾಗ್ರತೆ, ಎರೇಗ್ಲ ಹಾಕರೆ ಬಲ್ಲಿ. ಗುಡ್ ಬಾಯ್ ಅದಿಪ್ಪಡು. ಓಕೆ, ಬರ್ನ ಚಾಕಿಗೆ ಎತ್ತಿದ್ದೆ, ಬರ್ರ ಚಾಕಿಗೆ ಎದ್ದೀಪೆ. ಟಟಾ. ಮೆಲ್ಲ ಮೆಲ್ಲ ಪೋ, ಲಡೆ ಮಲ್ಪೊಚ್ಚಿ ಜೋಕಲ್ನೊಟ್ಟಿಗೆ. ಅದ ಕುಡ ಲಡೆ ಮೂಲೆ ಲಡೆ ಮಲ್ತ ಪೋಪದ. ಬಾಯ್ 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 ಭರತ್ ಬಾಬಾ, ಬಾಯ್ ಬಾಯ್. ಸೊ ಪೋಯಿರು ಪೋಯಿರು. So welcome back to our new vlog Moodumane family. So ಇನಿ ದಾದ ಪಂಡ ದುಬೈ ಫುಲ್ ಬರ್ಸ, ಮಸ್ತ್ ಖುಷಿ ಉಂಟು. ಸೊ ಮುಲ್ತ ಬರ್ಸ ಮಾತ್ರ ನೆನಪು ದಾಲ ಇಪ್ಪ ಕುಜಲೆ. ಸೊ ಭರತ್ ಗೌ ಬಾಲಿನ ಸ್ಕೂಲ್ ಬಿಡ್ತು ಬತ್ತ ನಾನು ಸೆವೆನ್ ಪಂಡ ಅವೊಂಜಿ ಫೀಲ್ ಬೇತೆ ಬರ್ಸದ ಅಂತ ಕ್ಲೀನ್ ಮಲ್ತ್ ಮೀದ ಬತ್ತದ ದೋಸೆ ಮಲ್ಪ ತುಲಿ. ಒಂಜಿ ಬೀಚ್. ಸೊ ನಮ್ಮೊಟ್ಟಿಗೆ ಉಲ್ಲೇರು ಮಸ್ತ್ ಜನ ಅನ್ನಿಗ್ಲೇ ಪೂರ ಕ್ರೌಡ್ ಪೂರ ಬಕ್ಕದ ಉಂದೆ ಕಾಟ್ ಕಾಟ್ ಬರತ್ತಲ್ಲ. ಹಾಯ್ ಮಲ್ ಬರತ್ ಕಲ್ವಾ ದಾದ ಈತ ಡಾರ್ಕ್ ಫೆಂಟಸ್ ತೋಜುಂದ್ಲೇನೆ. ಇದಿನಲ್ಲ ಅಂದತ್ತ. ಪಂಡ ಎನ್ನ ಕಲರ್ ಕಾಂಪ್ಲೆಕ್ಸ್ ಅಂಚುಂಡು. ಸೊ ಓಕೆ, ನಾವೈತೆ ಬತ್ತಿನ ಟ್ಯಾಕ್ಸಿ, ನಮ್ಮ ಟ್ಯಾಕ್ಸಿ ಪೋದು ನಿಗ್ಲೇನು ಫುಲ್ ಬೀಚ್ ತೋಜಿಪಾವೆ. ಸೊ are you interested? ಶೇ ಬಾರಿ ಒಂದು ಡಾರ್ಕ್ ತೋಜುಂಡು. ಓಕೆ, ಟ್ಯಾಕ್ಸಿ ಬತ್ತಿನ, ಟ್ಯಾಕ್ಸಿ ಕೊಲ್ಲುಗ. ತುಲೆ ನಮ್ಮ ದುಬೈ ಈವ್ನಿಂಗ್ ವ್ಯೂ ಎಂಜಿ ಶೋಕುಂಡು ಪಂಡ ಭಾರಿ ಶೋಕುಂಡು. ಸೊ ನಮ್ಮೈತೆ ಪೋಂದುಲ್ಲ ಬೀಚ್ಗೆ. ಸೊ ಹ್ಯಾಪಿ ಹೇಳಿ ಕುಂಕುಮ ಅಂತ ನಿಂತ. ಎಸ್. ಅನ್ಬೇಕಾಯ್ತು ಈಗ. ಎಸ್ ಡಬ್ಲ್ಯೂ ಅಲ್ಲಿ ಆಗಿಲ್ಲ. ಅಬ್ಬಾ. So this is a villa view. Bharat Gowda is ಇನಿಕಿಂಗ್ on the ಕಿಟಕಿ. ಓ ಸಾರಿ ಗೌಡಿದಿ, ಮೇರ್ ಗೌಡಿದಿ. ಮೇನ ಕಲ್ವನ ಎಕ್ಸ್ಪ್ರೆಷನ್ ತುಕ್ಕ. First time villa, how was experience sir? Sir ಹೇಗೆ ಅನಿಸುಂಟು ವಿಲ್ಲ? ಅದೇ. ಹಾಂ ಸರ್, ವಿಲ್ಲ. ಸೊ ಬಲಗಾಲು, ಏ ಬಲಗಾಲು, ಬಲಗಾಲು ಇಟ್ಟು ಬಲಗಾಲು. ಏ ಹಾಲ್ ಉಂಟು, ಹಾಲ್. ಬಲಗಾಲು, ಬಲಗಾಲು. ಫೈನಲಿ ಬತ್ ಓವಿಯ ಬೀಚ್ ಪುದದ. ಲಮೀರಾ, ಲಮೇರಾ, ಲಮೀರಾ ಬೀಚ್. ಲಮೇರಾ, ಲಮೇರಾ ಬೀಚ್ ಉಡುಲ್ಲ. ಎಂಕುಲುಲ್ಲ ಮಸ್ತ್ ಮಸ್ತ್ ಮಲ್ಲ. ಸೊ ಒಂಜಿ ಬಲ್ತಾವರಂದುಂಡು ಒಂಟೆ ಫಿರಾವಡು. ಮಸ್ತ್ ಮಸ್ತ್ ಮಲ್ಲ ಮಲ್ಲ ಗಾಡಿ ಉಂಡು. ಓಕೆ, ಬೀಚ್ ಮಸ್ತ್, super. So this the view of Dubai. And this one is new one. Depression level overloaded. Depression level overloaded. You mean pussy cat? Okay, pussy cat ಟಿಫರ್ ಕೊಡುಗೆ. Dubai cat, Dubai cat. Dubai ಒಂಜಿ ಕ್ಯಾಟ್ ತೆಗೆದುಂಡು. ಹಲೋ, ಚಾಕ್ಲೇಟ್ ಒಂದು ಚಕ್ಕುಲಿ ಕೊಡ್ತದೆ. ಓ ಬಾಬು, ಚಾಕ್ಲೇಟ್ ಕೊಡು, ಚಕ್ಕುಲಿ. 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 ಏಯ್ ಓ ಶೆ ಶೆ ವಾನ. ಸ್ಟಾರ್ಟ್ ಬಲೆ. ಏ अडब्बे विशाल, अडब्बे, अडब्बे. आप दोनों वो हो जो दोनों अडाबे. बोल बोल, अडाबे बोल. अडब्बे, आप दोनों अडब्बे. ಒಂದಿಟ್ಟು ಜೂಮ್ ಲಾಪ್ పెట్టుకోండి, ಸಿನಿಮ್ಯಾಟಿಕ್. ಚಂದ್ರ ಅಂತಲೇ, ಚಂದ ಮಾಮ ಅಂತಲೇ, ಚಂದ ಮಾಮ. ಅತ್ತೆ ಈತ ಮಲ್ಲ ಕಲ್ಲರ್. ಡಿಂಪಲ್ ಜಿ. कुछ भी नहीं जी, मैं बस कुदरत के नजारे ले रही हूँ। डिंपल जी ने एक ये किया था, बोट डाला था वो बोट. वहाँ वो डूब गया. मैं देख रही हूँ कब निकलेगा वो वहाँ. So sad. So sad, so sad. ಕುಲ್ಲಲಿಯಪ್ಪ. ಇಡೀಗೊಂದು ವಿಡಿಯೋ ನಾವು ಮುಗಿತೊಂದಿಲ್ಲ. ಇಷ್ಟ ಆಯ್ತು ಲೈಕ್, ಶೇರ್, ಕಮೆಂಟ್ ಮಾಡ್ತಾರೆ. Thank you so much for watching.